ಕುಡ್ಲ ತಾಲೂಕು ಇರುವೆಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಸೋಮವಾರ ದೇವರಿಗೆ ಬ್ರಹ್ಮಕಲಶ ನಡಪಾಯಿರು. ರಾತ್ರಿ ಮಲ್ಲ ರಂಗಪೂಜೆ, ಉಚ್ಚಯ ಬಲಿ, ಚಂದ್ರಮಂಡಲೋತ್ಸವ ಇತ್ತು. ರಡ್ ಬೈಲ್ದ ದೇವೇರೆಂದು ಮಲ್ಲ ಪುದರ್ಪಡಿನ ಕುಡ್ಲ ತಾಲೂಕು ಇರುವೈಲ್ದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಕರಿನ ಬುಧವಾರ ಬ್ರಹ್ಮಕಲಶದ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಶುರುವಾದ ಈ ಸೋಮವಾರ ಬ್ರಹ್ಮಕಲಶ ಘಟನೆ ಆದಿತ್ತಿಲ್ಲ. ಶಿಬರೂರು ಗೋಪಾಲಕೃಷ್ಣ ತಂತ್ರೆಯನ್ನು ದುಂಬಾಳ್ತಿಡು ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರೆತಿದ್ದು ಕಾಂಡೆ ಕಲಶಾಭಿಷೇಕ ಶುರುವಾಡು. ಅಕೇರಿಗೆ ಬ್ರಹ್ಮಕಲಶದ ಅಭಿಷೇಕ ಮಂತದ ಪ್ರಸನ್ನ ಪೂಜೆ ಮಾಪೂಜೆ ನಡೆತಂಡು. ಊರ ಪರ ಊರುಳಿನ ಭಕ್ತರು ಈ ಪುರ್ತೂರು ಕ್ಷೇತ್ರ ಹೊಡಿತಿದ್ದು ದೇವೇರ್ನ ಇಂಬು ನಟ್ಟೊಂಡಿರು. ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಸತೀಶ್ ಚಂದ್ರ ಸಾಲ್ಯನ್ ಪಾಣಿಲ, ಮರ್ಯಾದಿ ಗುರುಕಾರರು ಭುಜಂಗ ಆರ್ ಶೆಟ್ಟಿ ಬೊಂಬಾಯಿ, ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯ ಪೂವಪ್ಪ ಸಾಲ್ಯನ್, ಪ್ರಧಾನ ಕಾರ್ಯಂತರೈನ ಪ್ರಸಾದ್ ಕುಮಾರ್ ಶೆಟ್ಟಿ, ಮುತ್ತಪ್ಪ ಎಂ ಸಾಲ್ಯನ್ ಕಿಟ್ಟುಬುಟ್ಟು, ದಿನೇಶ್ ಪೂಜಾರಿ ಕಟ್ಟಣಿಗೆ, ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರೈನ ದಿನೇಶ್ ಪ್ರಭು ಪಂಜ, ಸುಜಾತ ಜೆ ಶೆಟ್ಟಿ, ಅಣ್ಣಿ ದೇವಾಡಿಗ, ಗೀತಾ ಜಯರಾಮ್ ಬಂಗೇರ, ರಮೇಶ್ ನಾಯಕ್ ಪಾಲ್ಗೊಂಡಿರು. ರಾತ್ರಿ ಮಲ್ಲ ರಂಗ ಪೂಜೆ, ಉಚ್ಚಯ ಬಲಿ, ಚಂದ್ರಮಂಡಲೋತ್ಸವ ನಡೆತಂಡು.